So ವೀಕ್ಷಕರ 13 16 ಎಂಡ್ 14 ಮಲ್ತದೆ ಒಂಜೆಡ್ಡ ಪರ್ಫಾರ್ಮೆನ್ಸ್ ಇನ್ ಕೊರಿಯರ್ ಸೊ ನಮ್ಮ ಜಡ್ಜಸ್ ದಾದ ಒನ್ ಪೇರ್ ಕೆನ್ ಗವರೆ ಫಸ್ಟ್ ಆಫ್ ಆಲ್ ಶಶಿರಾಜ್ ಕಾವೂರ್ ಹ್ಯಾಟ್ಸ್ ಆಫ್ ಟು ಸುಂದರಣ್ಣ ಸುಂದರ ಮಂದಾರ ಅರ್ನಂಜಿ ಅಭಿಮಾನಿ ಬಳಗೊಂಡು ಮೂಲು ಒಟ್ಟಿಗೆ ಮೂಜಿ ಜನಕ್ಲ ಒಂಜಿ ಸಾಧಾರಣ ಈಕ್ವಲ್ ಪ್ರಪೋರ್ಷನೇಟ್ ತಿಕ್ಕಂಡಲ ಸ್ಪೆಷಲಿ ಸುಂದರಣ್ಣೆ ಬೊಕ್ಕ ಚಂದ್ರಸ್ 2 ಜನ ಸ್ಪೆಷಲ್ ಅದು ಮಲ್ದಾರ ಆಡ ಇವರು ಕುಡಿ ಪಾಡ್ದಿನಾರು ನಿಜವಾದ್ಲ ಒಂಚೂರು ಪಾಡ್ದಾರ ಅಂಚಿನ ಭಾವನೆ ಬರಂದಿತ್ತು ನಾತ ಅದ್ಭುತ ಆಕ್ಟಿಂಗ್ ಆಗಿರ್ಲಿ ನಿಕ್ಲ ಸ್ಪಾಂಟೇನಿಯಸ್ ಜೋಕ್ಸ್ ಮಸ್ತ್ ಇತ್ತು ಪಂಡ ಸಂದರ್ಭೋಚಿತವಾದ ಬರ್ಪನಂಚಿನ ಸುಂದರ ಮಂದರ ಈಗ ಅವು ಅಭ್ಯಾಸ ಆದಪ್ಪು ಈತ್ ಹೊರ್ತು ಕಾತಾರೆ ಅವನ ಓಲ ಒಂಜಿ ಪೇಷನ್ಸ್ ಕಾತೊಂದಿಲ್ಲ ತಂದು ಪನ್ನಾಗಿ ಇರುವ ಬರ್ತನು ಈತ್ ಹೊರ್ತು ಕಾತೊಂದಿಲ್ಲ ಅಂತ ನಂಚಿನ ಆಯ್ತು ಒಟ್ಟಿಗೆ ಎರಡು ಸಂದೇಶ ಎಲ್ಲ ಕೊಡ್ತಲ್ಲ ಒಂಜಿ ಮೊಬೈಲ್ ಬೂರಿ ಕೂಡ್ಲೆ ಗುವೆಲ್ಗೆ ಪಾಡ್ಯಾರ ಗುವೆಲ್ಗೆ ಪಾಡ್ದು ಅವೊಂಜಿ ಸಂದೇಶ ಅಂಚಿನ ಬಂದಾಗ ಮೊಬೈಲ್ದ ಇಂಪಾರ್ಟೆನ್ಸ್ ಆತೇವ ಅನ್ಪನಂಚಿನ ಒಂಜಿ ಸಂದೇಶ ಆಯ್ತು ಒಟ್ಟಿಗೆ ಕುಡಿತದ ಪರ್ಪಿನದ ದುಷ್ಪರಿಣಾಮದ ಬಗ್ಗೆಲ್ಲ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ಟೋಟಲ್ ಎಂಕ್ಲೆ ನಿದ್ರದ ಒಂಚೂರು ಅಮಲ್ ಇತ್ತಂದ್ರೆ ಪೂರ ಅಮಲ್ ನಿದ್ರದ ಅಮಲ್ ಪೋದು ಒಂಜಿ ಬೇತೆ ರೀತಿದ ಅಮಲ್ ಕಂತರು ಥ್ಯಾಂಕ್ ಯು ಸುಂದರಣ್ಣ ಬೇತೆ ರೀತಿದ ಅಮಲ್ ನಾನು ಆವಡತ್ತೆ ಟೋಟಲ್ ಕಾನ್ಸೆಪ್ಟ್ ಮಸ್ತ್ ಲಾಯ್ಕ್ ಇತ್ತು ಒಂಜಿ ಸಸ್ಪೆನ್ಸ್ ಮೇಂಟೈನ್ ಮಾಡ್ತಾನೆ 13 ಕಾಮನ್ ಆತವು ಒಂಜಿ ಜೋಕ್ 13 ಅಂಡ್ ಥ್ರೂ ಔಟ್ ಐನ್ ಮೇಂಟೈನ್ ಮಾಡ್ತಂದು ಪೋತೇರು ಆ್ಯಂಡ್ ಶಶಿರಾಜ್ ಕಾವ್ರು ಪನ್ನ ಲೆಕ್ಕನೆ ಆರ್ ಪನ್ನ ಲೆಕ್ಕನೆ ಆಯ್ತು ಸ್ಪಾಂಟೇನಿಯಸ್ ಆದ ಅಲ್ಪ ಐನಂಚಿನ ಕಾಮಿಡೀಸ್ ಲಾಫ್ಟರ್ ಇಟ್ಸ್ ಅ ಗುಡ್ ಲಾಫ್ಟರ್ ಶೋ ಆ್ಯಕ್ಚುಲಿ ಪರ್ಫಾರ್ಮೆನ್ಸ್ ವೈಸ್ ಮಾತೆಲ್ಲ ಮುಜ್ಜೆಲ್ಲ ಸೂಪರ್ ಆತೇರು ಹ್ಯಾಸ್ ಫರ್ ಗುಡ್ ಪರ್ಫಾರ್ಮರ್ ಸುಂದರಣ್ಣ ಏನ ಸೂಪರ್ ಓಕೆ ಆ್ಯಂಡ್ ನಾನಲ್ಲ ನೆಕ್ಸ್ಟ್ ಫೈನಲ್ಸ್ ಬಂದಾಗ ಚೂರು ಇನೋವೇಟಿವ್ ಐಡಿಯಾಸ್ ಆ್ಯಕ್ಚುಲಿ ಆ 13 ಒಂಜಿ ಥ್ರೂ ಔಟ್ ನಿಕ್ಲು ದಿವಂದ್ ಬತ್ತಿನ ಸಸ್ಪೆನ್ಸ್ ಅವು ಎಂಕ್ಲಿಗೆ ಫಸ್ಟ್ಗೆ ರಿವೀಲ್ ಆದಿತ್ತು ಒಂಜಿ 14ನೇದು ಒಂಜಿ ಆಪ್ನು ಒಂದು ಬಟ್ ಅವು ಐನ್ ನಾನು ನೆಕ್ಸ್ಟ್ ನೆಕ್ ಬಂದಾಗ ಒಂಜಿ ಹೊಸ ಕಾನ್ಸೆಪ್ಟ್ ಪತ್ತಂಬಲ್ಲಿ ಅಟ್ ದ ಸೇಮ್ ಟೈಮ್ ಎಡ್ಡೆ ಒಂಜಿ ಸಂದೇಶ ಎಲ್ಲ ಇತ್ತು ಆರ್ನ ಕುಡಿ ಕ್ಯಾರೆಕ್ಟರ್ ಸೂಪರ್ ಬೆರ್ಲಾತೆ ನಮ್ಮ ಕಂಪೌಂಡರ್ ಅಂತನಲ್ಲ ಎಡ್ಡೆ ಪ್ರಮೋಷನ್ ಆಪಣೆ ನೆಕ್ಸ್ಟ್ ಡಾಕ್ಟರ್ ಓಕೆ and I wish you all the best. Super performance. Once again Sundar Aikula good performance, beautiful performance. Thank you sir. अवे मेरे शिवण्य पाटिल लेकने अवंजी 13 पंपिना निकल रिवील मन परे कातिना साधारण ಒಂಜಿ ಓಲ್ಡ್ ಜೋಕ್ ಆತನ ಸಾಧಾರಣ 14 ಬರ್ಪುಂಡು ಅಂದಾಜಿ ಇತ್ತಂಡೆ ನಡುಟ್ ಒಂಚೂರು ಕಂಪೌಂಡರ್ ಪೇಷಂಟ್ ಆದ ಒಂಜಿ ಪ್ರಮೋಷನ್ ಒಂಚೂರು ಅವಲು ಒಂಜಿ ತೆತ್ತಂದು ಕುಡಂಜಿ ಸತೀಶರ್ನ ನಿಕಲ್ ಇರುವೇರ್ ಪಾತೆರೊಂದು ಪುನಗಲ ಆರ್ನ ಪಿರೌಡ್ ಆಕ್ಷನ್ ಮೇಂಟೈನ್ ಮಂತೊಂದು ಎಡ್ಡೆ ಮಂತೊಂದು ಪೋತೇನೆ ವಿದೌಟ್ ಡಯಲಾಗ್ಸ್ ಆಲ್ಸೋ ಕುಡಿನ ಪಾರ್ಟ್ ಮಾತ್ರ ಬಾರಿ ಶೋಕ್ ಮಂದಿರು ಆರ್ ಪಂಡ್ಲಕ್ಕೆ ರೆಗ್ಯುಲರ್ ಡೌಟ್ ಬೂರೋಡು ಆರ್ ಪರ್ದೆ ಬೈದೇರೆ ಆತ ಶೋಕ್ ಮಂದಿರು ಬಟ್ ನಿಕಲ್ ಇರುವೇರ್ ಪಾತೆರೊಂದು ಪುನಗ ಡಯಲಾಗ್ ಇಜ್ಜಿ ಅಂದ್ರೆ ಬಜ್ಜಿ ಒಂಜಿ ಆಕ್ಷನ್ ಕೊರಿಯರ್ ಒಂಚೂರು ಬಂಗ ಸರ್ ಮ್ಯಾನರಿಸಮ್ ಮೇಂಟೈನ್ ಮಾಡ್ಕೊಂಡು ಪಂಡ ಬಾರಿ ಬಂಗದ ಬೇಲೆ ಇನ್ ವರ್ಷ ಮಾಡ್ತೀರ ಎಡ್ಡೆ ಮಂದಿರು ಇಟ್ ವಾಸ್ ಎ ಗುಡ್ ಶೋ ಒಂಚೂರು ಉದ್ದಾಂಡ್ ಯು ಶುಡ್ ಹ್ಯಾವ್ ಬಿನ್ ಎ ಬಿಟ್ ಶಾರ್ಟರ್ ಮಾತ್ರ ಅವ್ಲು ಟೈಮ್ಗೆ ಇರು 15 ನಿಮಿಷ ಅರ್ಧ ಗಂಟೆ 3/4 ಗಂಟೆ ಪಂಡ ಗುಡ್ ಒನ್ ಸುಂದರ್ ಆಲ್ ದಿ ಬೆಸ್ಟ್ ಎನಿವೇಸ್ ಸುಂದರಣ್ಣ ಇರ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಎತ್ತನ ಅಡ್ಡೆಚ್ಚ ಜಡ್ಜಸ್ ಬಿಡ್ನ ಬಟ್ ಈರಿ ಬಂದಾಗನೆ ನಮ್ಮ ವೀಕ್ಷಕರಂತ ಖಂಡಿತ ತೆಲಿಕೆಗೋಸ್ಕರ ಕಾತೊಂದು ಪೇರು ಸೊ ನಿಖಿಲ್ ಖಂಡಿತವಾದ್ಲ ಫೈನಲ್ ಬಲೆ ಬಂದು ಆಶಿಸೊಂದಿಲ್ಲ ಸೊ ಮೇಕಲ್ ಬರ್ಬೇರ ಈಜರ ಸ್ಟೇ ಟ್ಯೂನ್ ಟು ಡೈರಿ ಡೇ ಬಲೆ ತೆಲಿಪಾಯ್ ಡೈರಿ ಡೇ ಬಲೆ ತೆಲಿಪಾಲೆದ ಇನಿತ ಸೆಮಿಫೈನಲ್ಸ್ ರೌಂಡ್ ದ ಪರ್ಫಾರ್ಮೆನ್ಸ್ ಅಂತೂದು ನಿಕುಲ್ ಮಾತೆರ್ಲ ಎಂಜಾಯ್ ಮಲ್ತರಂದೆನ್ವೆ ಐತಟ್ಟುಗು ಬಂಜಿ ನಿಲಿಕೆ ತೆಲಿತಾರಂದೆನ್ವೆ ಅಂಚನೆ ಇನಿತ ದಿನತ ಸೆಮಿಫೈನಲ್ ರೌಂಡ್ಗೆ ಜಡ್ಜಸ್ ಆದ ಬತ್ತಿನಂಚಿತ್ನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಮೆರೆಗ್ ನಮ್ಮ ಟಿವಿದ ಪರವಾದ ಸೊಲ್ಮೆಲು ಅಂಚನೆ ಶಿವಧ್ವಜ್ ಶೆಟ್ರು ಮೆರೆಗ್ಲ ನಮ್ಮ ಟಿವಿದ ಪರವಾದ ಸೊಲ್ಮೆಲು ಅಂಚನೆ ಶಶಿರಾಜ್ ಕಾವೂರ್ ಸರ್ ಮೆರೆಗ್ಲ ನಮ್ಮ ಟಿವಿದ ಪರವಾದ ಸೊಲ್ಮೆಲು ಸೊ ವೀಕ್ಷಕರೇ ಈ ಮಂಜು ವೇದಿಕೆಡು ತುಳುನಾಡ್ದ ಟಾಪ್ 10 ತಂಡಲ್ಲ ಪರ್ಫಾರ್ಮೆನ್ಸ್ ನಿಗಲು ತೂದಾಡು ನೆನ ರಡ್ಡು ತಂಡ ಪಿದೈ ಪೋಪುಡು ಒರಿದಿನಂಚಿನ ಆ ಕೇರಿದ ಎನ್ಮ ತಂಡಲು
ಅಕೇರಿಗೆ ಈ ವೇದಿಕೆ ಮಿತ್ತು ಬತ್ತದು ಪ್ರದರ್ಶನ ಕುರ್ಪ ಆ ಪ್ರದರ್ಶನದ ಆಧಾರದ ತುಳುನಾಡದ ಹೊಸ ಹಾಸ್ಯ ವೀರ ತಂಡ ಏರು ಪನ್ಪುನ ಪ್ರಶ್ನೆಗೆ ಉತ್ತರ ದಿಕ್ಕುಡು ನನ್ನ ಒಂಚೂರು ದಿನಟ್ ಆ ಉತ್ತರ ಬೋರ್ನಾಡ ತೂಂದು ಪ್ಲೇ ನಮ್ಮ ಟಿವಿ ಅದಟುಗು ತೂಂದು ಪ್ಲೇ ತುಳುನಾಡದ ಫಸ್ಟ್ ಎವರ್ ರಿಯಾಲಿಟಿ ಶೋ ಡೈರಿ ಡೇ ಬಲೆ ಬೆಲಿಬಾಲೆ